ಬಿತ್ತೆರಿಗೆ ದುಂದು ಬೊಳಿಂಜಿರು ಸಣ್ಣ ಎಡ್ಡೆ ಸಣ್ಣ ಸಣ್ಣ. Hi guys, welcome back to my YouTube channel. ಬೊಕ ಮಾತೆ ಎಂಚೊಲ್ಲರು ಆಂಡೆ ಚಾಪುರ ಪರ್ದು ಅದುಲೆ ಚೂಜೆ ಅಂಚಲಾಕಿ ಬೋದಾದ ಸೆಕೆ ಸೆಕೆ ಕಾಪು ತಿಂತೆ ಬಲ್ಲ ದ್ರಣೆ ಬರ್ಪುಜಿ ಅಂಚೆ ತೆಲಕ್ಕೆ ಲಕ್ಕದ ಒಣಸಲ ಮಂತಿಚ್ಚ ಅಂಚೆ ಅಂಚೆ ಇತ್ತಿತ್ತು ಲಕ್ಕ ಚೂರು ಒಣಸ ಬಂತೆ ಮೀನ್ದ ಕಜಿಪ್ಪೊಡು ತುಲೆ ಇತ್ತೆ ಆ ದೊಡ್ಡ ಹೆಚ್ಚಿರುತ್ತೆ ಅಂಚೆ ಒಂಥರ ಬೋರು ಬೋರು ಇತ್ತೆ ಚೂರು ಜಪ್ಪಣಿ ಜನ ಒಂಥರ ಬೊಪ್ಪಣ ಖುಷಿ ಯಾವಂತೇರು ಖುಷಿ ಯಾವಂತೀರಿ ಇಡಿಯ ಇತ್ತೆ ಇತ್ತಂದ್ರ ಆತಂಡು ಏನು ಖಾಲಿ ಖಾಲಿ ಸಣ್ಣ ಮಕ್ಳು ಪೂರ ಗೊಬ್ಬರ ಒಂದು ಪೆತ್ತೆ ಬರುವೆ ಚೂರು ಪಡ್ತಾನಗ ಹಾಂ ಸಣ್ಣ ನೀರು ಬತ್ತಲ್ಲ ಅಂಚೆನೆ ಸಣ್ಣ ಇತ್ತೆ ಇದರ ದೊಡ್ಡ ಬೆಂದಿರು ದೀಪೇರು ದೊಡ್ಡ ಕಮ್ಮಗ ಇನಿ ಸಣ್ಣ ದೀತಾಳ ಅಬ್ಬುಲ ವರ ಅಮ್ಮಗ ನೆನಪುಪ್ಪುಜಿ ಬೆಂದಿರು ದೊಡ್ಡ ಇನಿ ದೀತಾಳ ಎಡ್ಡೆ ಕಾಯ್ದ ಕಾಯೊಂದುಂಡು ಬೆಂದಿರು ದೀತಾನೆ ತುಳು ಪೂರ ಕೋಲಿ ಡೀ ಗಲೀಜು ಬಂದ ಆ ಮಿತ್ತೊಂಜವು ಪಾಡ್ದ ಉದೆಪ್ಪೊಡರ ಬೇಲೆ. ಸಣ್ಣ ಫ್ರೆಂಡ್ಸ್ನ ಕುಕ್ಕೊಂಡು ಸಣ್ಣ ಇಲ್ಲ. ನಂದು ತೆರಿಗೆ ದುಂದು ಬೊಳಿಂಜಿರು ನಾನು ತೂತಿನಿ ಹೆಜ್ಜೆ ಚೇ ನಂಚೆನುಣ್ಣಿ ಬಂತೆ ಅಣ್ಣ ಮಾಡಿದೆ ತಿಂತ. ಹ್ಞೂ ಮುಂಚೆ ತಿಂಟ. ಬೊಳಿಂಜಿರೆ ರಸ ಒಂಚೂರು ಫ್ರೈ ಎಡ್ಡೆ. ಹ್ಞೂ ಸಣ್ಣ ಅದ ಅಂಡ ಒಂಚೂರು ರಜೆ ರಜೆ ತೇಪಂಡ ಓಟದ ಅಂಚದು ಒಂಜಿ ರಜೆ ನೋಟುಡ್ತದೆ ಚಾ. ಲೇ ಬಂದಿರುತ್ತಾನೆ ಮುಳ್ಳೆ ಮುಳ್ಳು ಮುಳ್ಳು ನಾಳಿಂಚ ಬಂಗುಡ್ಲಕ್ಕ ಮುಳ್ಳು ಬರ್ತೈತಿ ನೋಡು ಇದು. ಹ್ಞೂ ಹಳ್ಳು ಸಣ್ಣ ಕುಕ್ಕುನು ಸ್ಪೆಷಲ್ ಅದಾದ ನಮ್ಮ ಬೋಂದು ತುಳಿ ಅಂತೇಳಿ ನೀರುಳ್ಳಿ ಉಪ್ಪು ನೀರುಳ್ಳಿ ಟೊಮೆಟೊ ಪೂರ ಪಾಡ್ದು ಮಲ್ ರೆಡಿ ಮನ್ಪುಣೆ ಒಂಥರ ಚಾರ್ಂಬುರಿ ಕದ. ಸಣ್ಣ ಎಡ್ಡೆ ಸಣ್ಣ ಸಣ್ಣ ಮೂರು ಒಂದಲ್ಲ. ಟೊಮೆಟೊ ಬಡ್ಚಿ. ಟೊಮೆಟೊ ಬಡ್ಚಿ. ಮೂರು ಮುಂಚೆ ದೊಡ್ಡ ಲೈಟ್ ಪಾಡ್ದಂತೆ. ಜಾಸ್ತಿ ಖಾರ ಎಲ್ಲ ಬಡ್ಚಿ. ಹ್ಞೂ ತುಲೆ ಸಣ್ಣ ಫ್ರೆಂಡ್ಸ್ ಹಾಕಲಿ ಈಗ. ಎಂಕ್ಲೆಗ್ ಬಕ್ಕ. ಕಣ್ಣ ಇದ್ದಾನ. ಎಂಕ್ಲೆಗ್ ಮೂರನೇ ಕಂದ ಚೂರು ಉಪ್ಪು ಉಪ್ಪು ಜಾಸ್ತಿ ಮಾಡಕ್ಕೆ ಉಪ್ಪು ಬಿಳಿ ಇಜ್ಜಿ. ಅಯ್ಯೋ. ನಾನು ತಿರ್ತು ಮಾಡಿ ಅಮ್ಮಣ್ಣಗ. ಚೂರು ಲೆಮನ್ ಇತ್ತನ ಪಾಡುದು ಸೂರ್ಯ ತಾರದೆಣ್ಣೆ ಇಂತ ಬರ್ತದೆ ತುಲೆ ತಾರದೆಣ್ಣೆ ಇಂತ ಪಾಡ್ದೆ. ಸೋಕ್ ಅಂತ ಮಿಕ್ಸ್ ಮಾಡ್ಕೊಂಡಮ್ಮ. ಅಮ್ಮ ತುಳು ನಮಗೆ ನೆನಪಿರು ನಮಗೆ ತಿನ್ರಿ ಜಂಪಣಗ ಅಮ್ಮ ತುಳು ನೆನಪಿರು. ಈಗ ನಮ್ಮ ಡ್ರೈ ಕಡೆಕ. ಇటు ಕಡೆ ಪುನಃ ಕೈಟ. ಜಿಗು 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 ತುಲಿಂಚ ನಲ್ಲ ವಾರೆತ್ತಿಂಚಿ. ಅಲ್ಲ ತುಳಿ. ಉಪ್ಪಾತಿ ಜಮ್. ಟೇಸ್ಟ್. ಹ್ಞೂ ಚುರುಪಾಡು. ಯಾವ ಟೇಸ್ಟ್? ಜಾಸ್ತಿ ಪುಳಿ ಇಜ್ಜಿ. ಸಣ್ಣ ರೆಡಿ ಒಂದು ಟೇಸ್ಟ್ ಮಾಡ್ಪ. ಒಂದು ಟೇಸ್ಟ್ ಮಾಡ್ಕೊಬೇಕಂತ. ಒಂಚೂರು ಕಾತೊಂದುಲ್ಲೇರು ಓಡು ಒಂಜಿ ಕುಕ್ಕು ದಿಕ್ಕುಜಿ. ತೂಲ ಬರ್ಪೈತೆ. ಹ್ಞೂ ನಾನು ಫ್ರೆಂಡ್ಸ್ ಹಾಕ್ಲಿಗೆ ಡ್ಯಾಪ್ ನಿಂಚ ಅಂತ ದಾಳಿಜಿ ಚರ್ಮುರ್ಲಕನೆ ಅಕ್ಕಾರ್ದಲ್ಲ ಆತೆ ಟೊಮೆಟೊ ಪಾಡ್ಬಾರ್ದು ಜನ ಟೊಮೆಟೊ ಕೊತ್ತಂಬರಿ ಸೊಪ್ಪುರ ಇನ್ನು ಪಾಡ್ಜಲ್ಲ ಇನ್ನು ರುಸಿನ ಉಂಟು ಗೊಬ್ಬರ. ಟೊಮೆಟೊ ಆತು ಟೇಸ್ಟಿ ಹಾಕುಜಿ ಬಕ್ಕ ಚೂರು ಕುಕ್ಕು ಇಲ್ಲ. ಬಾಯ್ ಬಾಯ್. ಅಂಡ್ ನನಗೊಬ್ಬರ ಎಬ್ಬೋ ಹೆಂಗೆ ಗೊತ್ತಾರಲ್ಲ ಇದ್ದೇಳಕ್ಕೆ ಒಂಥರ ಒಂದು ದೊಡ್ಡ ಕಾಲ್ ಮಂತಿತ್ತೀರಿ. ಪೋಯಿ ಬಾ ಮ್ಯಾಗಿ ದಿತ್ತೆ ಅಂಚಿಂತೆ ಮ್ಯಾಗಿ ಮನ್ಪುಗ ಬಲ್ಲೆ ಬೋರ್ ಬೇಲೆ ಇಂಕ್ ಇತ್ತ ಒಂಥರ ಅಂಚನೆ ಆತುಂಡು ದೊಡ್ಡ ಪೋಯಿ ಬೊಕ್ಕ ಇಂಚ ಬೋರ್ ಬೋರ್ ಆದ್ ಪೋತುಂಡು ಪಾತೆರ ಜರಕ್ಲು ಪೂರ ಪಿದಯಿ ಇಪ್ಪುನಗ ಎಂಕ್ ದಾದ ಪಂಡ ಪೂರ ಒಂದುಪ್ಪೆ ಐಕೋಸ್ಕರ ಬಲ್ ತೂತುದು ಪೊಡಿ ಉಂಡುಲ ಐಕ್ ದಾದ ಒಂಜಿ ಮನ್ಪುವ ನಾ ಇತ್ತ ಮಾತ ಬರ್ಪು ಕಾಪೊಡು ಮ್ಯಾಗಿ ಒಲ್ದಿತ್ತು ಆ ಮಿತ್ತದಿತ್ತೆ ಕೈ ಬೆನ್ನ ತಿಂಗಳು ಡಬ್ಬೆ ಬಂದು ಮ್ಯಾಗಿ ತಿಕ್ಕಡು ಡಬ್ಬೆ ಬಂದು ಅಮ್ಮ ತುಂಡೇರು ಬೇರು ಒಂದುಲ ಬೂರ್ಲೆಗಾತು ರೆಡ್ಡು ಮ್ಯಾಗಿ ಮನ್ಪುಗ ಮ್ಯಾಗಿ ರೆಡಿ ಮನ್ಪುಗ ಮ್ಯಾಗಿ ತಿಂದ ಮಸ್ತ್ ಸಮಯ ಎಂತ ಒಂಚೂರು ದಿನ ಬುಡ್ತಿತ್ತ ತಾಪ ನಮ್ಮನೇರು ಅಂತಿರು ನಿಕ್ ಮ್ಯಾಗಿ ಚಪ್ಪು ಚಪ್ಪುಚಿ ಪಂಡ ಬೊಡ್ಚಿ ಪಂಡ ಅಂತೀರು ದಿನವಳು ತಿಂಡ ಎಲ್ತೆಗ್ಲೆಡ್ಡೆ ಅದಕ್ಕೋಸ್ಕರ ತಿನ್ನೋದು ಮಸ್ತ್ ಸಮಯ ಇಂಚ ಮುಳ್ಳು ಇತ್ತೆ ಮನ್ಪುಗ ಒಂಜಿ ಬಾಜ ಮೂಲೆ ಉಂಡು ತಪ್ಪಲೆ ಬುದಾನಿ ಪೂರನ ಕೈದು ಬೂರೊಂದು ಯಾವುದು ನೀರು ತಿರ್ಗದ ನೀರು ಬೈ ಯಾವ ಎಣ್ಣೆ ಪೂರ ಕಾಯ್ತು ವೇಸ್ಟ್ ಮಂದಿರಿ ಇನ್ನೇನು ವೇಸ್ಟ್ ಉಂಟು ನಂಬರ್ 1 ಮಿಕ್ಕಲು ಸಣ್ಣ ಹಾಕಲ್ಲ ಚಿತ್ತ ಇದು ಬಿಡು ಚೂರು ಬೆಚ್ಚಾವಡ ನಾನಂತದ ಈತೆ ಚೂರು ಮ್ಯಾಗಿ ಪೂರ ತಿಂದು ಚೂರು ಬರೇಕ ಬರಾರು ಡೆಸೈನ್ಮೆಂಟ್ ಒಂಜಿ ಮೂಜಿ ನಾಲ್ ಪೇಜ್ ಉಂಡು ಅವಿನೊಂಜಿ ಪರದು ಕೊಡ್ಲಂಚನೆ ಕುಂಚಾರ ಪೂರಾಂಡ್ ಪತ್ತದ ಕುಲ್ನಾಗ ಪಾತೆರ ಉಪ್ಪುನ ಗೆಡ್ಡೆ ಅಂತುನಿ ಗೆಡ್ಡ ಪಾತೆರ ಖುಷಿ ಆಪ್ತನೆ ಅಂಚೆ ಬೇಲೆ ಲೇಟ್ ಮಂತೆ ಅಂಚ ಐದು ದುಂಬುದಾದ ಮಂತೆ ಪಂಡ ಒಂದು ಚೆತ್ತ ಚೆತ್ತ ನನ್ನ ನಿದ್ರೆನೇ ಬೈಜ್ ಬುಕ್ ಆಜ್ ಗಂಟೆ ಐಪು చెప్పರಲೇತಾ ಐಕೋಸ್ಕರ ಅದೆತ್ತದ ಬುಕ್ ತಿತ್ತದ ಬರೆಯೋ ಅಂತ ಅಸೈನ್ಮೆಂಟ್ ಅಂಚ ಒಂಚೂರು ಕಂಪ್ಲೀಟ್ ಅಂಡ್ 7 ಪೇಜ್ ಕಂಪ್ಲೀಟ್ ಆಗ್ತದೆ ನಾನು ಒಂಜಿ ಮೂಜಿ ನಾಲ್ಕು ಪೇಜ್ ಉಂಟು 10 12 ಪೇಜ್ ಆವು ಅಂಚ ಅವೇನು ಒಂಚೂರು ಬರೇಕ ಅಂದ್ರೆ ಐಕೋಸ್ಕರ ಒಂಚೂರು ಬ್ಯಾಗಿಂಗ್ ಬುಕ್ ಬರೇಕ ಪಾ ಇಂಚ ಓಳ್ಕೊಳ್ಳೋ ಒಂಜಿ ಬೇಕಾದ್ರೆ ನಿನ್ನೆ ಅಂಡ್ ಅಬ್ಬಾ ಬೆಚ್ಚ ಮ್ಯಾಗಿ ಬಾಳ ಪಾ ಬೆಚ್ಚ ಇಂಕೆ ಬೆಚ್ಚ ಅಂಡ್ ಐಸ್ ಕ್ರೀಮ್ ಉಂಡು ಉಂದು ಅಪ್ಪ ದೆಡ್ಡೆ ಉಂಡು ಚೂರು ಬುಕ್ಕ ತಿಂಕ ಇತ್ತೆ ಬೊಡ್ಚಿ ನಾನು ದೆತ್ತೀಕ ಎರಡು ತೊಂಡ ಎಡೆ ತೀಕ ಗೊತ್ತರ ಗೊತ್ತಾ ಉಂಟುದೆ ಒಂದು ಓಪನ್ ಆಪಜಿ ಡೋರ್ ಅಯ್ಯೋ ತಿಳಿ ಬಾಟ್ಲಿ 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 ಓಪನ್ ಮುಟ್ಟ ಅವೇ ಬಾಟ್ಲಿ ತಾನೆ ಕೋಲ್ಡ್ ನೀರು ತಾನೆ ಅಪ್ಪಾರ ಮ್ಯಾಗಿ ಒಂಜಿ ಬೇನೆ ಗೊತ್ತೇ ಆಪುಜಿ ಮಸ್ತ್ ಬೈತಲ್ಲ ಎಡ್ಡೆ ಆಪುಜಿ ಸರಿ ಸದಾ ಅದು ಮ್ಯಾಗಿ ರೆಡಿ ಪಂಡ ಒಂಜಿ 10 ನಿಮಿಷ ಒಂಜಿ ರೆಡಿ ಆಪ್ ರಗಾಲಿಚ್ಚಿ ಅರ್ಜೆಂಟ್ ತೆಕ್ಕರ ಬುಕ್ಕ ತೆಕ್ಕ ತಿಳಿ ಮ್ಯಾಗಿ ತಿಂಕ ಬೆಚ್ಚ ಬೆಚ್ಚ ಆಹಾ ಚೂರು ಚೂರು ಪಡ್ತಾಳೆ ಅಯ್ಯೋ ತಿಳಿ ಮ್ಯಾಗಿ ತಿನ್ನಂದ್ರೆ ಇದು ಬೇಡ ಇದು ಬರ್ಸಲ್ಲ ಅಲ್ಲಿಗೆ ಒಳಗೆ ಇಲ್ಲು ಅಡಮ್ ಬಾ ಎಕ್ಕಲ ಬೋಡಿ ಬ್ಯಾಗಿ ಅಂಡ್ ಅಂಚನೆ can ಪೂರ ದೆಕ್ಕ್ ದೀತೆ ನೀರು ಜಿಂಜಾರ ಅಂಚಿತೆ ನೀರು ಪೂರ ಜಿಂಜಾರು ಜಿಂಜಾಗ ಅಯ್ಯೋ ಅಂಚ ಬೇಲೆ ಮಾತ್ರ ಒಂಚೂರು ಬೋರ್ ಅಲ್ಲ ಗೊತ್ತಾಪುಜಿ ಅಂಚೆ ಅಂಚೆನೆ ಈ ಲಾಂಗ್ ಡೇಟ್ ಬಂದ ನಿಕ್ಲೆ ವಿಡಿಯೋ ಇಷ್ಟ please subscribe like share bye.